ಬಾ ಇಲ್ಲ ಅಲ್ಲಿ ಪಿಜಿನ್ ಹಾಕಿದ್ದೀನಿ ಜೈದಿನ ಈ ಜಪ್ಪರ ಇದ್ದೀನಿ ಇಂಟರ್ವ್ಯೂ ಐದಿಲ್ಲ ಸಾರಿ ಮೂಲು ಇಂಚಿನ ಮತ ಮಲ್ಬೋರಿರು ಮೂಲು ಪಿರಾದ ಬಿಟ್ಟರೆ ಅಡ್ಡು ಕಂಡ ಉಂಡು ಐನ್ ದಪ್ಪುವೆ ఒక ನೆತ್ತ ಉಲಾಡಿ ಒಂಜಿ ಗುಯಲ್ ಉಂಡು ಐತೆ ಕೆಸರು ದಪ್ಪುವೆ ಎಂಚಿನ ಕೇಳುವ ಮರ ಈ ನಮ್ನೆ ಐಟಮ್ ಉಂಡು ಮರ ಈ ಒಂಜಿ ಸಾಮಾನು ಅಡಿಗೆ ಬಿಡ್ಲ ಸೈತೇವೋ ಆತು ವೆಯ್ಟ್ ಉಂಡವು ತೂಣಗಂಜಿನ నీకు దమ్మరాటದ ಲೆಕ್ಕ ತೋಜಿನ ಒಂಜೊಂಜೊತ್ತ ಜೋತುಲ ಉಲ್ಲಂಚಾಲ ಅಂಚಿಂಚು ಪೋಪುನಿ ಅವು ತಿಂತಿನತ್ತು ಎಡ್ಡ ಬೆಂತಿನ ಅವು ಇರ್ನ ಬಾಡಿ ಗಾರ್ಡಾ ಎನ್ನ ಬಾಡಿ ಗಾರ್ಡ್ ಅತ್ತ ಅಕ್ಲು ಗೊಬ್ಬರ ಜಿಮ್ ಕೋಚರ್ ನಕಲಿ ಅಕುಲ್ ಕೋಚರ್ ಅಲ್ಲ ಈರ ಅಕಲ್ನ ಮ್ಯಾನೇಜರ್ ಮೇನ್ ಈರ್ ಜಿಮಿ ಐತೆ ಈ ಜಿಮ್ದ ಪೂರ ಬಾಡಿ ಮಲ್ಪನಕಲು ಇರ್ನಂಚಿನ ಸ್ಟ್ರಾಂಗ್ ಇತ್ತಿನಕಲು ದಿನಕ್ಕೆ ಮಸ್ತ್ ತೆತ್ತಿದಿನ ಪೆರಿಗೆ ಸೊ ಈರ್ ದಿನಕ್ಕೂ ಏತು ತೆತ್ತಿದೀಪರ್ ದೀಪತ್ತೆ ಒಂಜೆ ಪೆಟ್ಟಿ ತೆತ್ತಿದ್ದೀರ್ದ ನಾನು ಪೆರಡೇನಾ ಛತ್ತಿ ತೆತ್ತಿ ತಿನ್ಪರ್ ಅಂದ್ ಕರೆಕ್ಟ್ ತಿನ್ಪರ್ ತೆತ್ತಿ ತಿನ್ನೇರ್ ದಾಲಜ್ಜಿ ಹೊರ 10-15 ಮ ತಿನ್ಪವರ 12 ಆಯ್ತಾ ಉಳ್ಳಾಗಜ್ಜಿ ಮಂಜಾಲಜ್ಜಿ ವೈಟ್ ಮಾತ್ರ ಮಂಜಲ್ ದಕ್ಕುವ ಗ್ಯಾಸ್ ಅಮೂಲ್ ಕುಲುದು ಬುರ್ಕ ಮಾತ ತೆಲಿಪೇರು ಸ್ಮೈಲ್ ಒಂದಿಂಚಿನ ಈತಿಯಲ್ಲಿ ಅವತ್ತೊಂದು ಇರು ಹೆಂಗಿನ ಈತಿಯಲ್ಲಿ ಅವೇನು ಡಂಬೆಲ್ಸ ಅಂದು ಡಂಬೆಲ್ಸ್ ತಾನೆ ನಾಚಿಕೆ ಆಬಜ ಈತ್ ಮಲ್ಲ ಜೀವಕ್ಕೊಂದು ಈತಿಯಲ್ಲೇ ಡಂಬೆಲ್ಸ್ ಮುಖ ನಿನ್ನಲ್ಲೇ ಕೊಟ್ಟು ಏರ್ಪೋರು ಅವು ಇಂಚಿನೆಯ ಒಂಜಿ ಬಿರಲ್ ಹಿಡಿಂಚ ದೆರ್ಪರ ಅಪ್ಪಜ ಇರು ಅವು ಕೈ ಬೋಡ ಐಕ್ ಒಂಜಿ ಬಿರಲ್ ತೆರ್ಪು ತೋಜಾವ್ಗೆ ಬೇರೆ ತೋಜಾವ್ ಒಂಜಿ ಬಿರಲ್ ತೆರ್ಪು ಅಂಚಿದ ದಿನ ಉಂಡ ಇಂಚಿದ ದಿನ ಅವ್ರು ಅಟ್ಲ ಸೇಮ್ ತೆರ್ಪು ಐಕೆ ಪನ್ಪುನಿ ಒಂಜಿ ಮಿನಿಟ್ ಟ್ರೈ ಮಲ್ಪ ಅವು ಏತು ಕಿಲೋ ಉಂಡು ಗೊತ್ತುಂಡ ಏತು 1.5 ಕಿಲೋ ಗೊತ್ತಿತ್ತಿಲ್ಲ 1.5 ಕಿಲೋ ದಾನೆ ಒಂಜಿ ಬಿರಿಯಲ್ಲಿ ತೆರಿಪಂದೆ ಅವೇನು ಆತಿ ಎಲ್ಲ ಇರು ದೀದೊಂಜಿ ಜಿಮ್ ಹೌದು ಇದು ಬೋತೀನಿ ಯಾಕಡೆ ಜೋಕುಲ್ ಕೊಬ್ಬುದು ಪೋಯಿ ನಾನು ದಾನ ಯಾನ್ ದೀತಿನ ತಾವು ಅವು ಜೋಕುಲ್ ನಾನ ಅವು ಜೋಕುಲ್ ಕೊಬ್ಬುನ ದನಿ ದನಿ ಅಯ್ಯೋಲಿ ಬಲಿಪೇಡಿ ए इधर का ओनर कौन है? अरे पोड़ी तो सही पे दन्न बुधर वन पुजी किचने अत दनी न बुधर इरेकला गुत्तु जिंच अरे गुत्तु जत्ते आय बंड फीस कट दीजिए एक दन्न बुधर वन पुने जे इरेकला फीस कट जरा ಎನ್ನದೇ ಫೀಸ್ ಕಟ್ಟುನಿ ನಾನು ಅಂತ ಕೋಚರ್ ನೆತ್ತ ಈತ್ ಮಲ್ಲ ಜಿಮ್ಮುದ ದನಿ ಏರ್ ಬಣದ ಗುತ್ತು ಜನ ಕರೆಕ್ಟ್ ಜಾಗ ಬೈದೆ ತಾಣ ನಮಗೆ ಬೈದಿನ ಕರೆಕ್ಟ್ ಆಜನ ಹೊರ ಕತ್ತಲ ಅನ ಬರ್ಪುನ ಆಜಂದ ಬುಧರ್ ಯಾನೆ ನೀವು ಟಗೆಂದಿಚಿ ಕತ್ತಲ ಅನ ಬರ್ಪುನಿ ಹೊರ ಒಂಚೂರು ತೆರ್ತು ಹೋಗು ಆಜಲ್ಲ ಬರ್ಪುನ ತೆರ್ಪೆ ರೇಟಿಗೆ ಅಂಚ ಓಕೆ ದನಿ ಬಂಡ ಊರುದಾನೆ ನಮ್ಮನೆ ನಮ್ಮ ಊರ್ದ ಅದು ಕಿಶನ್ದಾರ್ ಅಂದ ಒಂದು ಇಂಚ ತೆರ್ಪೆ ಸುಲಭ ಅವೇ ಇರಿಂದೆ ಅಂಚಿನ ವೆಯ್ಟ್ ಐತೆ ಲೆಕ್ಕದ ಉಂಡು ಇತ್ತೆ ಒಂದು 1.5 ಕಿಲೋ ಅದೇ 1.5 ಕಿಲೋ ಆಡು ಏತಲ ಆಡು ಐನಾಲ ತೆರ್ತಾತ ಐ ಕೊಂಚ ಮರ್ಯಾದೆ ಕೊಡು 1.5 ಕಿಲೋ ಏನಿನ ಪನ್ನೇನೆ ಬಂದ್ಬಿಡು ನಮ್ಮ ರೇಮಂಡ್ ಸೇರಿ ಮಿಸ್ಟರ್ ವರ್ಲ್ಡ್ ಹಾ ಇರ್ನ ಮಗೇನಾ ಮಗೆ ಅತ್ತೆ ಎನ್ನ ಸ್ಟೂಡೆಂಟ್ ಆಯ್ ಒಂಜಿಲ ಕೊಡು ನಮ್ಮ ಜಿಮ್ಮುಡಕ್ಕೆ ಬಂತೀನಿ ಆಯ್ ಬಿಡು ಆಯ್ ಕಾರ್ಲು ಹಾಂ ನಡ್ಕೊಟ್ಟಿದ್ದೀನಿ ಯಾನೇ ಟ್ರೈನ್ ಮಾಡ್ತೀನಿ ಇತ್ತೆ ಮಲ ಬುತ್ತಾಡುರ್ಲಿ ಅಕುಲ್ ಇರ್ನ ಬುತ್ತಾರ ಮಾಡ್ಬಿಡಿ ಏರಿ ಹೆಣ್ಣ ಬುತ್ತಾರ ಬಂದಿದ್ದೀನಿ ಆತೆ ಬೋಂಡು ಅಕಲ ಬುತ್ತಾರ ಅಕ್ಲೆ ಗೊರೋರು ನೆನಪು ಪೂಜಿ ತಿಂಪಲ್ ಬರಬಲ್ಲಿ ಅಕಲ ನಮ್ಮ ಬುತ್ತಾರ ಪಣ್ಣೋಡು ಪಣ್ಣೆಲ್ಲ ಪಣ್ಣಾಡು ನಮಗೆ ಗೊತ್ತುಂಡ ತೈವೋಲು ಟ್ರೈನ್ ಮಲ್ದೇನು ಮಗೈನಿ